ವಾರೋದ ಸುವಾರ್ತೆ. ದೇವೆರ ಮಿತ್ತು ವಿಶ್ವಾಸ ಪನ್ಪಿನವು ಕೇವಲ ದೇವೆರೆಗ್ ಎಂಕ್ಲೆನ ಪ್ರತಿಕ್ರಿಯೆ ಜವಾಬು ಮಾತ್ರ ಅತ್ತು, ಅವು ಮಾತೆಡ್ದಲ ದುಂಬು ಎಂಕ್ಲೆನ ಉಲೈ ದೇವೆರೆನ ಕೃಪೆ ಕೆಲಸ ಮಲ್ಪಿನ ರೀತಿ. ಬೈಬಲ್ಡ್ ಯಶಾಯಲ ಪ್ರಭು ಕ್ರಿಸ್ತೆರ್ಲ ಎಂಕ್ಲೆನ ಸೃಷ್ಟಿದ ಯಥಾರ್ಥತ್ವಗು ಬಯಲು ಜಾಗಗ್ ಲೆತ್ತೊಂದುಲ್ಲೆರ್. ದಾಯಗಂದುಂಡ ಸೃಷ್ಟಿದ ಬಯಲು ಜಾಗಡ್ ದೇವೆರ್ನ ಕೆಲಸದ ರಹಸ್ಯ ಬಿತ್ತುನೆತ ಅಂಚನೆ ಬುಳೆಪಿನ ಶಾಂತವಾಯಿನ ತಾಳೊಡು ಪ್ರಕಟ ಆಪುಂಡು. ಒರಿ ರೈತೆ ಬಿತ್ತನು ಭೂಮಿಗೆ ಪಾಡುವೆ, ಭೂಮಿದ ವಶೊಟ್ಟು ಕೊರ್ಪೆ. ಅಂಚನೆ ವಿಶ್ವಾಸಿಲು ಅಕ್ಲೆನ ಜೀವನನು ದೇವೆರಿಗೆ ಸಮರ್ಪಣೆ ಮಲ್ಪುವೆರು, ಅರೆನ ವಶೊಟ್ಟು ಕೊರ್ಪೆರು. ಇಂಚ ಮಲ್ಪುನಗ ದೇವೆರೆ ಮಿತ್ತ ಅಕ್ಲೆನ ವಿಶ್ವಾಸ ಫಲದಾಂತೆ ಪೋವಂದ ಪನ್ಪಿನ ನಂಬಿಕೆ ಅಕ್ಲೆನವು. ಬೈಬಲ್ಡ್ ಕೀರ್ತನೆಕಾರ್ಯರು ಪಂಡಿಲೆಕ್ಕ, ಎಂಕ್ಲೆ ನುಲಾಯಿ ದೈವಿಕ ಬಿತ್ತುನಾರೆನ ನಿರಂತರ ಹಾಜರಿಡ್ದಾದ್ ಎಂಕ್ಲೆನ ಸಂರಕ್ಷಣೆ ಆಪುಂಡು. ಅರೆನ ಹಾಜರಿಡ್ದಾದ್ ಎಂಕ್ಲೆನ ಜೀವನ ಫಲಭರಿತ ಆಪುಂಡು. ದೇವರ ವಾಕ್ಯ ಪ್ರತಿಯೊಂದು ಹೃದಯೊಡ್ಲ ಧಾರಾಳವಾದ ಉದಾರವಾದ ಬಿತ್ತು ನಾವು ಗುಟ್ಟಾದ ಆಶ್ಚರ್ಯ ತರಡು ಕೆಲಸ ಮಲ್ಪುಂಡು. ಜನಕ್ಲೆನ ಸಮರ್ಥತೆನು ಅಂಚನೆ ಚುರುಕುತನನು ಏತಂದು ಲೆಕ್ಕ ಪಾಡೋಲಿ. ಆಂಡ ವಿಶ್ವಾಸದ ಗುಟ್ಟು ದೇವರ ಕೃಪೆಟ್ ಮಾತ್ರ ಅರಳುಂಡು. ಈ ವಿಶ್ವಾಸದ ಗುಟ್ಟು ನರಮಾನ್ಯನ ನಿರೀಕ್ಷಣೆಗಳ ಮೀರಿದು ಫಲ ಕೊರ್ಪುಂಡು. ದೇವರ ಮಿತ್ತು ವಿಶ್ವಾಸೋಡು ಆಪಿನ ಕೆಲಸ ಏಪಲ ಒಂಜಿ ವಿಸ್ಮಯ, ಆಶ್ಚರ್ಯ ತರೋತ. ವಾರೋದ ಸುವಾರ್ತೆ, ವಾರೋದ ಸುವಾರ್ತೆ. ವಾರೋದ ಸುವಾರ್ತೆ, ವಾರೋದ ಸುವಾರ್ತೆ. ವಾರೋದ ಸುವಾರ್ತೆ, ವಾರೋದ ಸುವಾರ್ತೆ.